ಗುತ್ತಿರ ಮೇಕ್ ನನಗೆ ಇರಾಲ್ಕ ಬರುತ್ತೆ Benjamin. Aja. Oh, dah lenca. Dah lenca. Anja mar pergi. Teli pergi. Atau dah ikut aja. Aman pergi. Musur dal pergi. Olah lenca benda. Yes, Krishan record bala lengo tiji. Apa dia betul? ಅದಾದ ಬಂದಿ ನನಗೆ ಕಟ್ಟಾಬುಜವೇ ಸ್ಕ್ರೀನ್ ಇದೆ ನನಗೆ ಆದರ್ಶ್ कौशल हेलो अब भाभी जी कैसे हो मैं अच्छी हूँ आप कैसे हो भाभी जी कहाँ से आप मैंगलोर से मैंगलोर मैं भी ठीक हूँ थैंक यू लाइक कर दो और कमेंट कर दो ओके सब्सक्राइब कर दो क्या करते हो आप मैं हाउस वाइफ घर में हूँ आप लोग किधर से आप जेट मैंगलोर से आप किधर से ಅಲ್ಲ ಮೂರು ಇತ್ತು ಆಯ್ತು ಮಿತ್ತೈತೆ ಅಲ್ದೆ ಮಲ್ರಾಜ ಇಂಗೋ ಮ್ಯಾರಿ Oh, siya, ano ba? Nakaslipad ba? Tada Mario.
Ambil veg. Abang ada bela kan? Kori ready. Halo, Shobha Waller ya, bale nikul mata. Check. చెల్లిదరా మల్లిగా ఏ ಆಗುಲ್ಲಾಗಿದೆ ಹೋಗರ ಅರೆ ಬೇಲೆ ಕೊಡು ಅಲ್ಲ ಉನ್ನತ ಅವ ಕವರ್ ತಿಕ್ಕುನೆ ಕೇಕು ಬಾಗಿ ನಾಡ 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 aku mantu kornetan nih kan aw amma ka apa sih gitu kender amma ka apa sih kayak ingka pun nikah kenapa Dade, ang ulan bar puji de kaya pa pa man tunde. Punjabi dance. Punjabi dance. Anna. Baka ito mo. Sangat tahu jauh banyak banget lakon danik. net foto deh punya black jadi gede wedding Halo, pada tu semula, saya tu lah. Pada tu saya tu lah marah orang. Halo, be. Jat jentu. Iya dah balik. Hah? Hibi. Punjo way laga tu. Pada cinematic है चला मुझको भला लगे मुझको शो पर मुझको भला लगे मुझको मुझे तू ना रहा बट्टी में பத்து வாடு புதைப்புனாடா பார்த்தாக்கணும் இதானவே ஃப்ராக் வரது பொண்ணுலங்க வருது வருது இருக்கிறே Ano tu dia kaya? Ano? Nagi ko talaga at warda.
ನೀ ಬಂದ ಮೇಲೆ ಮಾತಿ ಬಾಕಿ ಹೆಸರೇ. मगर बताओ ये हमको ఇది అనుకో. ఏం మాట్లాడుతున్నా నువ్వు నా ముసుగు ಓಡುಗ ನಾಗಿನಿ ಇವಿ ಬರುತ್ತೆ ಬಂದ ಮೇಲೆ ಬಾಕಿ hauda avanzare giovane ഞാൻ detto നെജ്ജി ഈ മകളോടി രണ്ടാമതും ഡേ സൈഡ് ഉണ്ടത്. ಸಾಗುತ್ತೆ నీకు ఫస్ట్ వేయించకు తీరుతుంది కావ్య ఇంచిన ಒಂದು ಜಪ್ಪರ ಲಾಯಕ್ ಆಗಿರುತ್ತೆ ಅಲ್ಲ ತುಲೇಸೋ ಆಯ್ಕತ್ತಲ್ಲ ಮೂರು ಬಾರ್ದಿತ್ತು ಜಾಸ್ತಿಗೆ ఫుల్ పోతున్నాను. మీలో వేరే మీ పిల్లడా వేరండా போகண்டா எங்க நத்திங் தெப்பா ಬೇರೆ సరే తూలా అది పెట్టిందా కందు కందు తూలా అది తూకా ಗೊತ್ತು ರೈಕೆ ಮುಸುಡ್ತಿರ್ತಾವನು ಮಂಚ ಮುಸುಡ್ತಿರ್ತಾವ ಕನ್ನಡ ಫುಲ್ಲು ತುಕಾಪನ
അവക്ക് വേറെ വന്നേ ദൂരാ nothing the fun to. I take it to the knowledge. Nothing is the knowledge. How went to mobile? Nothing. I can. How is the energy back here? Working up. Then I can answer. Working up. Hang the throne. Huh? 3A. Nothing 3A. I found that you were very much against the ಎಲ್ಲ ಬೇಗ ಬೇಗ ಬರ್ತಿಲ್ಲ Dada video. ಇಂಚಿದ ಬರೀ ಇಂಚಿದ ಮೇಲೆ ಬಿಡ್ತೀನಿ ಇಡಂತ ಬಿಡ್ಬೋ ಅಲ್ಲಿ ಅಲ್ಲಿ ಸ್ಲೋ ಮೋಷನ್ ಆಯ್ತು ಸ್ಲೋ ಮೋಷನ್ ಬರ್ತು ಹಾಂ ಮಂತ್ಗೆ ಆಮೇಲೆ ಅನ್ಕೋ ಸ್ಲೋ ಮೋಷನ್ ತೆಪ್ಪದೆ ಕೊಡಿಂಚ ಕೈಯಾಗೆಲ್ಲ ಹೋಗ್ತಾರೆ ಯಾ నెట్ ఖాళీ అయింది అది ఆయన వైఫై ఉద్దెత్తింది కూడా అర్ధడిపోయింది ఎన్నో ಲೈಕ್ ಕೊರ್ಲೇವೆ ನೆಕ್ ಲೈಕ್ ಆಪನ್ ಕೂಡ ಬೇತೆ ಎಲ್ಲ ಹಾಸ್ಪಿಟ್ಲ್ ಬಿಲ್ ದಾದ ಮನ್ಪುರ್ ಬಂದ ಮಂಡೆ ಬೆಚ್ಚರಿಲ್ಲ ಇದು 1 year ಬಾಡ್ರೆ ಗೊತ್ತೀರಿ ಇಜ್ಜಿ ಇಂಕ್ ದಿನ ಕೊಂಜರ GB ಗೊತ್ತಾಂಡೆ ಐಟಿ ವಿಡಿಯೋ ಶಾರ್ಟ್ಸ್ ಮತ್ತು ಪಾಡ್ಯಡ ಬಕಾಯ ಅಂತೂ ಪೂಜತೆ ಬೊಕ್ಕ ಲಾಸ್ಟ್ ಒರಿನ ಮುಟ ಮಾತ್ರ ಅಲ್ಲಿ ಬೊಕ್ಕ ನೆಟ್ ಖಾಲಿ ಆಯ್ನಿ ಬಕಾಯ ವೈಫೈಗೆ ತೊಂದಿ 15 ಗಂಟೆ ಮುಟ ಮಾತ್ರತೆ ಮಲ್ಲ ರೀಚಾರ್ಜ್ ಮಲ್ಪ್ಲೆ ಬರ್ಚಿ ಒಂಜಿ ಬೊಕ್ಕ ತೂಕ ಎನ್ನ ಮೊಬೈಲ್ ಯೂಟ್ಯೂಬ್ ಅಂತ ಮೊಬೈಲ್ ಇಜ್ಜಿ ಸ್ಟೋರೇಜ್ ಇಜ್ಜಿ ನೆಟ್ ರೆಡ್ಮಿ ಮಗಲು ಮುರನಿ ಮೊಬೈಲ್ ತೆತ್ತಲ್ ಲಾಂಡ್ ಐಫೋನ್ Hey, butterfly, where are you going? Wait. In the garden. That's where? Butterfly. Butterfly. Allah. Hey. That's ಓಂಡು ನಿಂದ ನಿನ್ನ ಮೊಬೈಲ್ ನೆಟ್ ಬೆರೀತದೆ PDF not send.
ನಾಗವಲ್ಲಿದ ಕೊಡಪ್ಪನ आपण आता ಸ್ಟೋರಿ ಮಾಡುವ ಮೋನೆ ಬರ್ತೈತಲ್ಲ ಇತರ ಬರ್ಪುಂಡವು ಇದನ್ನ ಪೋಸ್ಟೇ ಮಾಡ್ಕ ಸಾಕುಂದಿ ಈ ದೂರ ಮಲ್ಲ ಮೊಬೈಲ್ ಗೆತ್ತು ಕೊರ್ರೆ ಪಂದು ಎರಡ ಬರ್ಬುನಿಯಾನು ಮುರ್ಚಿಯೇ ಪಾಪ ಇನ್ನು ಹೆಂಗೆ ಅನ್ನ ಕೈಟಿತ್ತಿನ ಮೊಬೈಲ್ ಹಾಲಿದ್ದು ಕೊಡ್ತೀನಿ ಮಗಲು ಫಸ್ಟ್ ರಡ್ಡು 1 ವರ್ಷ ಆಯ್ನಾತ್ರೆ ಆಯ್ತು ಒಂದಲೇ ಓಮಾ ಅದೇ ಗೊತ್ತಿಲ್ಲ ನೀಪ ಪೇಸ್ಟ್ ಬ್ರಷ್ ಎಲ್ಲ ಕಾಣದಿನ ನೈಟಿ ಮೂಜಿ ಅಮ್ಮ ಮೂಜಿ ಪಡು ನಾವು ನುಂಗಿಜಿನ Please tell me one story. Please, baby. Can you dying with the swimming pool water? ಶೋಭನಕ್ಕೆ ಮತ್ತೆ ಪೋಯಿನಿ ಪಿರ ಬರ್ಪೆ ಪಂಡೆಯ ನಾವು ಕ್ಲಾತ್ ಮಕ್ಕಳ ಪೋಯಿರು ಮಾರ್ರೆ ಶೋಭನ ಇಜ್ಜಲು Can you open YouTube? ಇಜ್ಜಿ ಒನ್ನ ಸಾತಿ ಜನ ನಾವಡು ಇತ್ತೆ ಮೇರೆ ಕೇಶವನ್ನೇ ಬರ್ಪುಜೀರಿ Can you play DJ Ratan? ಲೈವ್ಗೆ ಎಂಕಲ್ಲ ಕೇಶವನ್ನೇ ಬರ್ಪುಜಿ ದಾದಂದೆ ಗೊತ್ತುಜಿ ಅರ್ನಾತಿಗೆ ಬಿಡ್ತೀನಿ ಐಕೆ ಎಂಕಲ್ಲು ಗ್ರೂಪುನು ಡಿಲೀಟ್ ಮಾಡ್ತೀನಿ ಅರ್ನ ಎಂಕಲ್ 2 ಮಂದಿ ಜ YouTube. ಅಂದಿ ಮುರಳಿ ಬಕ್ಕಾರು ಎಂಗ್ಲಿಗೆ ಮೆಸೇಜ್ ಮನ್ಪುಜಿ ಅವಾಯ್ ಪ್ರವೀಣ್ ಪಂಡೆ ಅಕ್ಕಗೊಂದು ಹೆಲ್ಪ್ ಮನ್ಪುಕ ನಾವು ಮಾತ ಸೇವ್ದು ಬಾರಿ ಬಂಗಾಡು ಉಳ್ಳೇರಾರು ಪಂಡೇರು ಗೊತ್ತಂಡೆ ಹಾವು ಬಂದಿತ್ತೀರಿ ಬಕ್ಕ ಕೇನಿ ಬಕ್ಕ ಸುದ್ದಿ ಬೈಂಡ ಪಂಡ ಬುರ್ಚಿ ಪ್ರವೀಣ ಅಂದು ಆರು ಯಾನಿ ಆ್ಯಪನ್ನೇ ಎಕ್ಸಿಟ್ ಆಯ್ತು ಗ್ರೂಪ್ ಅಂದೆ ಹೆಂಗೆ ಬಕ್ಕ ಪ್ರವೀಣ ಪಂಡೆ ಬುರ್ಚಿ ಅಂಚಂಡ ನಮ್ಮ ಕ್ಯಾನ್ಸಲ್ ಮನ್ಪುಗ ಆರು ಅಂತ ಸರಿ ಇಜ್ಜೇರು ಅಂತ ಪನ್ಪುನ ಲಕ್ಕ ಅಂಚ ಇಜ್ಜೇರಾರು ಆಯ ಪಂಡೆ ಎಂಗ್ಲಿಗೆ ಅಂಚಿನ ಮತ್ತು ಜನ ಎಡ್ಡೆ ಹಾಪುಜಿ ಒಪ್ಪರ ಫ್ರಿಜ್ಜಿಗಿಲ್ಲ ಒಕ್ಕಡೆ ಗ್ರೂಪ್ ಬಕಾಕ ಏಪಲ ಒರಿಯೆಲ್ಲ ಒಂಜೆಲ್ಲ ಕೊಪ್ಪುಜೇರು ಪನ್ನು ಹೆಂಗೆ ಗೊತ್ತಿಲ್ಲಾರು ಗ್ರೂಪ್ ಹೋದು ಮತ್ತೆ ನನ್ನಂಜೆಟ್ಟು ಹೋದು ಪನ್ಪೇರ ಯಾನ್ ಐಡಿ ಕೆಲವು ಸರ್ತಿ ತೂತಾನು ಈರನ್ನು ಪುದರ್ ಬನ್ನೊಚ್ಚಿ ಐಡಿ ಚೇಂಜ್ ಮಾಡ್ತು ಪೋಪೇರು ಗೊತ್ತಿನ ಐಡಿಗೆ ಎನ್ನ ಪುದರ್ ಬಂದು ಬನ್ನೊಚ್ಚಿ ಗೊತ್ತಾಪುಂಡು ಬಂತೇರು ಆರ ಅಂತ ಅಂಚಾರ ಎಡೆತ್ತು ಯಾರು ವಾಸ್ ಬೇರೆ ಬಾರ್ದಿದೆ ಎಂಕುಲೈ ಕಾರ್ಯ ಇನ್ವೈಟ್ ಬಂದಿಜ ಅಂಚಪುರ ಕತೆ ಅಂದಿ ಅಂಜಪುರ ಕತೆ ದಾದ ಮನ್ಪುರ
Buda. Ya manda. Nik. Kavya. Murani ya manda wise mail nik. Pante Kavya bega call man pundu. ഞാൻ ಏಡಲ್ಲ ಪಾತ್ರೆ ಮುಲ್ಪ ಲೈವ್ ಅಂದಿ ಪಾತ್ರೆಗೆ ಬಲ್ಲಿ ಗೊತ್ತಾನತೆ ಹೊರ ಹೊರ ಒಂದಿನ ತರ ಉಪ್ಪಿರಿ ಮಾತ ಒಂಜೆಲ್ಲ ಕಜ್ಜೇರು ಕೂಡಿಗೆ ಅಪ್ಪಡೈಕ್ Kavya, where are you? I am your brother from another mother. My brother from another mother. ಚೇತನವಾದಂತೆ ನಂಗೆ ಮೇಲೆ ಬಾಕಿ ಮತ್ತೇನು ಯಾಲ್ಲ ಮಂದಿದೆ ಕಾವ್ಯ ಕಾಲ್ ದೆ ಪುಂತದನ ವನಿತಾ ಮೇಡಮ್ ದವಂತೆ ಮಾತ್ರ ಪಾತಿರು ಕಾಲಿಗೆ ಬೇಜಾರಿಜ್ಜಿ ಕೋಪಜ್ಜಿ ಅಲ್ಲ ನೀವು ರೆಕಾರ್ಡ್ ಅವ್ರು ಮೊನ್ನೆ ವನಿತಾ ಅಂಚೆ ಇಜ್ಜಲ್ ಅಣ್ಣ ಏರ್ಲ ಅಂಚೆ ಇಜ್ಜಿರ್ದು ಅಣ್ಣ ಒಂದು ಫ್ರೀ ಆದಪ್ಪಲ್ ಮೈಂಡ್ ಸೆಟ್ ಅಂಚ ಇಟ್ಟು ಎಂಕಡೆ ಮಾತ್ರ ಸರಿ ಇಲ್ಲ ಒಂಜಿ ಜನ ಮಾತ್ರ ಅಂತೆ ಅವರೇ ಗೊತ್ತು ಬೇಗ ಚಾರ್ಜ್ ಆಗ್ತಿದೆ ಚಾರ್ಜರ್ ಅವು ರೆಕಾರ್ಡ್ ಕಾಲ್ ಮಲ್ಲೊಂದು ಅಣ್ಣ ಮೊಬೈಲ್ ಅವತ್ತು ಜ್ಯೋತಿ ಕಣ ಅಲ್ಲಿ ಬಿಸಿಲಿ ಗೊತ್ತಿದ್ದ ಉಡುಪಿನ ಏನ ಅಮ್ಮ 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 ಅದು ರೆಕಾರ್ಡಿಂಗ್ ಬರ್ಬೋದಾ ಅವಾಗ ಯಾರು ಬಂದಿಲ್ಲ ಕೆಲವರು ಅಂಚೆ ಇಲ್ಲರ್ನ ಗೊತ್ತಾಗ ಬ್ಯಾ ಬ್ಯಾ Wih, kelebaran sih. Apa tuh betul? Bercek. ಒಂದು ಚಾಟದ ಮಂತರ Wah, tapi pakai-pakai ya, anda live untuk. Tata, bye bye, see you, take care.